ಹಾಯ್ ಹೆಲೋ ನಮಸ್ಕಾರ, welcome back to my YouTube channel. ಇನಿತ ವೀಡಿಯೋಡು ಯಾನ್ ಮರಿಯಲಡು ಮಲ್ಲಿಗೆ ದೈತ ಆರೈಕೆ ಎಂಚ ಪಂದ್ ಯಾನ್ ನಿಕ್ಲೊಟ್ಟಿಗೆ ಶೇರ್ ಮಲ್ತೊಂದುಲ್ಲೆ. ಪಂಡ ಎಂಕ್ಲ ಮರಿಯಲಡು ಎಂಚ ಮಲ್ಲಿಗೆ ದೈನ್ ಆರೈಕೆ ಮಲ್ತೊಂದುಲ್ಲ ಪಂದ್ ಪನೊಂದುಲ್ಲೆ. ಬೊಕ್ಕ ಕೆಲವೊಂಜಿ ಸಲಹೆ, ಕೆಲವೊಂಜಿ ವಿಧಾನ ಉಪಯೋಗ ಮಲ್ಪುನ ಎಂಚ ಅಂದ್ ಪಂದ್ ಯಾನ್ ಈ ವಿಡಿಯೋಡು ಶೇರ್ ಮಲ್ಪೆ. ಅಂಚಾದ್ ನಿಕ್ಲೆ ಈ ವಿಡಿಯೋನು ಲಾಸ್ಟ್ ಮುಟ್ಟ ತೂಲೆ. ಯಾನ್ ಆಲ್ರೆಡಿ ಬಾರೆದ ಬಲ್ಲಡ್ ಮಲ್ಲಿಗೆ ಎಂಚ ಕಟ್ಟುನೆ ಪಂದ್ ಯಾನ್ ವಿಡಿಯೋ ಅಪ್ಲೋಡ್ ಮಲ್ತಿತ್ತೆ. ಐಕ್ ನಿಕ್ಲು ಮಸ್ತ್ ಎಡ್ಡೆಡ್ ರೆಸ್ಪಾನ್ಸ್ ಮಲ್ತಾರೆ, ಎಂಕ್ ಮಸ್ತ್ ಖುಷಿ ಆಪು, ಖುಷಿ ಆಂಡ್. ನನ ದುಂಬುಗ್ಲ ನಿಕ್ಲು ಇಂಚನೆ ರೆಸ್ಪಾನ್ಸ್ ಮನ್ಪುಲೆ ಪಂದ್ ಯಾನ್ ಕೇನೊಂದುಲ್ಲೆ. ದಾಯೆ ಪಂಡ ನಿಕ್ಲು ಮಸ್ತ್ ಎಡ್ಡೆ ರೆಸ್ಪಾನ್ಸ್ ಮಲ್ತಾರಂಡ ಎಂಕ್ಲೆಗ್ಲ ಒಂಜಿ ವಿಡಿಯೋ ಮಲ್ತ್ ಪಾಡ್ಯರೆ ಮಸ್ತ್ ಖುಷಿ ಆಪುಂಡು. ಮಲ್ಲಿಗೆ ಕೃಷಿ ಮಲ್ಪುನಕ್ಲೆಗ್ಲ ಎಂಕ್ಲೆಡ್ದ್ ಆಪುನ ಒಂಜಿ ಎಲ್ಯ ಉಪಯೋಗಲ ಆವಡ್ ಪಂದ್ ಯಾನ್ ಈ ವಿಡಿಯೋದ ಮೂಲಕ ಪನೊಂದುಲ್ಲೆ. ಬಲೆ ಈ ವಿಡಿಯೋನು ಸ್ಟಾರ್ಟ್ ಮಲ್ಪುಗ. ಮರಿಯಲಡು ಮಲ್ಲಿಗೆ ದೈತ ಆರೈಕೆ ಕಷ್ಟನೇ. ದಾಯೆ ಪಂಡ ಬರ್ಸ ಜಾಸ್ತಿ ಆನಗ ಮಲ್ಲಿಗೆ ದೈಕ್ ಮಸ್ತ್ ಸಮಸ್ಯೆಲು ಬರ್ಪುಂಡೆ. ಅವು ಮಲ್ಲಿಗೆ ದೈಂದತ್ ಒವ್ವೇ ದೈಕಾಂಡ್ಲ ಆತೆ ಸಮಸ್ಯೆ ಬರ್ಪುಂಡೆ. ಅಂಚಾದ್ ಪುನಗ ನಮ್ಮ ಐನ್ ಆರೈಕೆ ಮಸ್ತ್ ಎಡ್ಡೆಡೆ ಮಲ್ಪೊಡಾಪುಂಡು. ನಮ್ಮ ಮಲ್ಲಿಗೆ ದೈತ ಒಟ್ಟಿಗೆನೆ ಬೋಡಾಪುಂಡು. ಕಾಂಡೆ ಬಯ್ಯಗ್ ನಮ್ಮ ಮಲ್ಲಿಗೆ ದೈನ್ ತೂವೊಂದೇ ಬೋಡಾಪುಂಡು. ಪಂಡ ಐತ ದೈ ಎಂಚ ಉಂಡು, ಬೊಕ ಐತ ಇರೆಟ್ ಎಂಚ ಉಂಡು, ಇರೆ ಎಂಚ ಉಂಡು, ಬೊಕ ಐಟ್ ದಾದಾನ್ಲ ವ್ಯತ್ಯಾಸ ಆವೊಂದುಂಡ ಪಂದ್ ನಮ್ಮ ತೂವೊಂದೇ ಬೋಡಾಪುಂಡು. ಅಂಚ ನಮ್ಮ ತೂಯಂದಾಂಡ ಮಾತ್ರ ನಮಕ್ ಮಲ್ಲಿಗೆ ದೈತ ಸಮಸ್ಯೆಲ ನಮಕ್ ತೆರಿಯೊನಿಯರೆ ಸಾಧ್ಯ ಆಪುಂಡು. ನಮ್ಮ ಸುರುಕಾದ್ ಮಲ್ಲಿಗೆ ದೈತ ಮುದೆಲ್ಡ್ ನೀರು ಉಂತಿಯರೆ ಬುಡಿಯರ್ನೆ ಬಲ್ಲಿ. ಪಂಡ ನಮ್ಮ ಗಮನ ದೀವೊಂದೇ ಬೋಡಾಪುಂಡು. ಜಾಸ್ತಿ ಬರ್ಸ ಬರ್ಪುಂಡು, ಬರ್ಸ ಬತ್ತಾನಗ ಐತ ಮುದೆಲ್ಡ್ ನೀರು ಉಂತುಂಡು. ನೀರು ಉಂತುಂಡ ಅವು ದೈ ಒಂಥರ ಕುರಿಪುಂಡು. ಅವು ನಮಕ್ ಗೊತ್ತಾಪುಜಿ. ನಮಕ್ ನೀರು ಎಂಚ ಉಪ್ಪುಂಡು, ಏತ್ ಉಂತುಂಡು ನಮಕ್ ಒಂಜಿ ನಮ್ಮ ಒಬ್ಸರ್ವ್ ಮಂತನೆ ಇಜ್ಜಿಂದಾಂಡ ಅವು ಅವು ಮಲ್ಲಿಗೆ ದೈ ಬೇರು ಕುರಿಯರೆ ಸ್ಟಾರ್ಟ್ ಆಪುಂಡು. ಕುರಿದು ಬೊಕ್ಕ ದೈ ಹಾಳೆ ಆದ್ ಪೋಪುಂಡು. ಅಂಚ ಸುರುಕಾದ್ ನಮ್ಮ ಐಟ್ ನೀರು ಉಂತಂದ್ ಲೆಕ್ಕ ತೂವೊನೊಡು. ಪಂಡ ಎಂಕ್ಲು ಮೂಲು ಜಾಸ್ತಿ ಪಾಟ್ಡ್ ನಡ್ತುನೆ. ಅಂಚಾದ್ ಉಪ್ಪುನಗ ನಮ್ಮ ನೆಕ್ ನೀರು ಜತ್ತ್ ಪೋಯೆರೆ ವ್ಯವಸ್ಥೆ ಉಂಡು. ಪಂಡ ನೆಕ್ ಹೋಲ್ ಉಂಡು, ಹೋಲುದ ಮುಖಾಂತರ ನೀರು ಜತ್ತ್ ಪೋಪುಂಡು. ಆಂಡಲ ನಮ್ಮ ತೂವೊಂದೇ ಬೋಡಾಪುಂಡು. ಪಂಡ ಮಣ್ಣು ಗಟ್ಟಿ ಆದಿತ್ತಂಡ ಐಕ್ ನೀರು ಪೋಯೆರೆ ಸರಿಯಾದ್ ಲೂಸ್ ಲೂಸ್ ಇಜ್ಜಿನಾಂಡ ಅವು ನೀರು ಮಿತ್ತೆ ಉಂತುಂಡು. ಐಕ್ ನಮ್ಮ ತಿಂಗೊಳ್ಡು ಒಂಜಿ ಒಂಜಿ ಸಲ ಇಜ್ಜಾಂಡ 15 ದಿನಕ್ ಒರಾಂಡ್ಲ ನಮ್ಮ ಐನ್ ದೈತ ಮುದೆಲ್ನ ಸಡಿಲ ಮಲ್ತೊಂದೇ ಬೋಡು. ಪಂಡ ಐತ ತೇವಾಂಶ ಇಪ್ಪೊಡು. ಬೊಕ ನೆಕ್ಸ್ಟ್ ಪನೊಡಂಡ ಮರಿಯಲಡ್ ಮಲ್ಲಿಗೆ ದೈಕ್ ಗೊಬ್ಬರ ಪಾಡುನ ವಿಷಯನ ಪನ್ಪುನೆಂದಾಂಡ ಮರಿಯಲಡ್ ನಮ ಗೊಬ್ಬರ ಪಾಡ್ಯರೆ ಬಲ್ಲಿ. ಬಲ್ಲಿಂದೆ ಅತ್ತ್, ಪಂಡ ನಮ ಕುರಿಪುನಂಚಿನ ಗೊಬ್ಬರ ಪಾಡ್ಯರೆ ಬಲ್ಲಿ. ಅವು ತೇವಾಂಶ ಜಾಸ್ತಿ ಆದ್ ಐನ ಮುದೆಲ್ ಕುರಿಪುಂಡು, ಕುರಿದ್ ದೈಕ್ ಸಮಸ್ಯೆ ಬರ್ಪುಂಡು. ನಮ ಮರಿಯಲಡ್ ಪಾಡುನಂದೆ ಡ್ರೈ ಗೊಬ್ಬರ ಫರ್ಟಿಲೈಸ್ ಶಾಪ್ ತಿಕ್ಕುಂಡು, ಐನ್ ಪಾಡೊಲಿ. ಪಂಡ ಎಂಕ್ಲು ಮರಿಯಲಡ್ ಗೊಬ್ಬರ ಪಾಡಿಜ. ದಾಯೆ ಪಂಡ ಈ ಸಲ ಬರ್ಸ ಮಸ್ತ್ ಲೇಟ್, ಮೇ ಲಾಸ್ಟ್ ಮುಟ್ಟಲ ಬರ್ಸ ಇಜ್ಜಂಡ್. ಅಂಚಾದ್ ಮಸ್ತ್ ದೊಂಬು ಇಪ್ಪುನೆಡ್ದಾವರ ಎಂಕ್ಲ ಮೇ ಲಾಸ್ಟಿಗ್ ಗೊಬ್ಬರ ಪಾಡ್ದ ದೈಕ್ ಮಾತ. ಗೊಬ್ಬರ ಪಂಡ ಅರಳಿಂಡಿ, ಬೇವುದ ಪುಂಡಿ, ನೆಲಕಡ್ಲೆದ ಪುಂಡಿ ಬೊಕ ಅಂಬಿದ ಪೊಡಿ ನೆನ್ ಮಾತ ಮಿಕ್ಸ್ ಮಲ್ತುದು ಒಂಜಿ ಮೆಜರ್ಮೆಂಟ್ ಎಂಕ್ಲು ಪಾಡ್ದ. ಅಂಚಾದ್ ಉಪ್ಪುನಗ ಐನ ಒಂಜಿ ಸತ್ವ ಇತ್ತೆ ಸಾಧಾರಣ ಮರಿಯಲ ಪಂಡ ಆಗಸ್ಟ್ ಲಾಸ್ಟ್ ಮುಟ್ಟ ಇಪ್ಪುಂಡು. ಅಂಚ ಈತ್ ಮುಟ್ಟ ಎಂಕ್ಲ ಗೊಬ್ಬರ ದಾಲ ಪಾಡುಜ. ದುಂಬುದ ಗೊಬ್ಬರಡ್ದೆ ಇಂದು ಇತ್ತೆ ಎಂಕ್ಲೆಗ್ ಪೂ ಕೊರೊಂದುಂಡು. ನನ ಪೂ ಏಪ ಕಡಿಮೆ ಆಪುಂಡ ಅಪಗ ಎಂಕ್ಲ ಗೊಬ್ಬರ ಪಾಡುನಂಚಿನ ವ್ಯವಸ್ಥೆ ಮಲ್ಪುವ. ಒಂಥರ ಆಗಸ್ಟ್ ಲಾಸ್ಟ್ ಅಂದೆ ಪನೊಲಿ. ಆಂಡ ಅಡೆ ಮುಟ್ಟ ಪೂ ಆಂಡ ಒಂಜಿ ವೇಳೆ ಐಕ್ ದುಂಬೆ ಕಡಿಮೆ ಪೂ ಆವೊಂದಿತ್ತಿನದಾಂಡ ಗೊಬ್ಬರ ಪಾಡುವ. ಪಂಡ ಬರ್ಸ ಬರ್ಸದ ಒಂಜಿ ಇಂದು ತೂವೊಡಾಪುಂಡು. ನಮ ಜಾಸ್ತಿ ಬರ್ಸ ಇತ್ತಿನ ಗೊಬ್ಬರ ಪಾಡ್ಯರೆ ಆಪುಜಿ. ಪಂಡ ಈ ಎಂಕ್ಲು ಪಾಡುನಂಚಿನ ಗೊಬ್ಬರನ ಪಾಡ್ಯರೆ ಆಪುಜಿ. ದಾಯೆ ಪಂಡ ಅವು ಕುರಿಪುಂಡು, ಕುರಿಪುನಂಚಿನ ಗೊಬ್ಬರನ ಇತ್ತೆ ನಮ್ಮ ಮುದೆಲೆಗ್ ಪಾಡ್ಂಡ ಅವು ದೈ ಹಾಳಾಪುಂಡು ಪುರಿ ಪತ್ತುಂಡು ಅಂಚ ಐಕ್ ಡ್ರೈ ಗೊಬ್ಬರಲ ತಿಕ್ಕೊಂಡು ಐನ ಪಾಡೊಲಿ. ನೆಕ್ಸ್ಟ್ ಪನ್ನೊಂದು ಮರಿಯಲದ ಮಲ್ಲಿಗೆ ದೈಕ್ ಬರ್ಪುನ ಸಮಸ್ಯೆ ಪಂಡ ಕೀಟ ಬಾಧೆ. ಅವು ಎಂಚ ಬರ್ಪುಂಡು ಪಂದೇ ಗೊತ್ತಾಪುಜಿ. ಬರ್ಸ ಜಾಸ್ತಿ ಸ್ಟಾರ್ಟ್ ಆನಗನೆ ನಮ್ಮ ದೈಕ್ಲ ಪುರಿ ಪತ್ತೆರೆ ಸ್ಟಾರ್ಟ್ ಆಪುಂಡು. ಅಪಗ ನಮ್ಮ ಕೀಟನಾಶಕ ಪೂರ ಪಾಡೊಡಾಪುಂಡು ಐಕ್. ಇಜ್ಜಂಡ ನಮ್ಮ ದೈತ ಭವಿಷ್ಯನೇ ಹಾಳಾಪುಂಡು ಪನೊಲಿ. ಗ್ರೋ ಬ್ಯಾಗ್ ದೀಪನ್ಲ ನಮ್ಮ ತಿರ್ತ್ ಇಂಚ ಕಲ್ಲು ದೀದ ಐನ ಮಿತ್ತ್ ದೀವೊಡು. ತುಲೆ ಎಂಕ್ಲು ಮುಲ್ಪ ಇಂಚ ಕಲ್ಲು ದೀದ ಐನ ಮಿತ್ತ್ ದೀತ ಪಂಡ ಜಾಸ್ತಿ ನೀರು ನೆತ್ತ ಹೋಲುಡೆ ಡೌನುಗು ಬೂರುಂಡತ್ತೇಂದು. ತೂಲೆ ಮುಲ್ಪ ಮಾತ ದೈತಲ ದೈತ ಇಂಚನೆ ಕಲ್ಲು ದೀದ್ ನಿಕ್ಲೆ ತೋಜೊಂದುಂಡ ಕರೆಕ್ಟ್ ಆದ್ ಇಂಚ ಕಲ್ಲು ದೀದ್ ದೀತ. ತೂಲೆ ಇಂದು ಒಂಜಿ ಇಂಚ ಗ್ರೋ ಬ್ಯಾಗ್ ಡ್ಲ ನಡ್ತ. ಇಂದೆನ್ ಇತ್ತೆ ಎಂಕ್ಲು ಬುಡುಪಾದ ಪಂಡ ಮುರಣಿ ಜಾಸ್ತಿ ಬರ್ಸ ಬನ್ನಗ ಈ ಗ್ರೋ ಬ್ಯಾಗ್ ನು ಉಂಡತೆ ಇಂಚ ಕಟ್ಟ್ ದೀತ ಪಂಡ ನೀರು ಜಾಸ್ತಿ ಪಾರೆ ಬಲ್ಲಿ ಪಂಡುದು. ಮುರಣಿ ಪೂರ ಬರ್ಸ ಅಂತ ಜಾಸ್ತಿ ಇತ್ತುಂಡು. ಇತ್ತೆ ಒಂತೆ ಕಮ್ಮಿ ದೊಂಬು ಬೋರುಂಡು ಅಂಚ ನಡುದು ಇತ್ತೆ ಪೂವಾರೆ ಸ್ಟಾರ್ಟ್ ಆತುಂಡು. ಬೊಕ ಮರಿಯಲ ಟೈಮುಡು ಜಾಸ್ತಿ ದೊಂಬೆ ಬೋಡು ಆಂಡ ದೊಂಬು ಕಮ್ಮಿ ಆಂಡ ಇತ್ತಿನ ಅತ್ ದೊಂಬು ನಮ ದೈಕ್ ಬೂರ್ಲಕ ನಮ ದೈನ ದೀವೊಡು. ತುಲೆ ಉಂದೊಂಜಿ ಗ್ರೋ ಬ್ಯಾಗ್ ಮುದೆಲ್ ತುಲೆ ಇಂಚ ತೇವಾಂಶ ಭರಿತವಾದ ಉಂಡು. ಪಂಡ ನೆಟ್ ನೀರು ಉಂತುಜಿ ಪಂಡ ನೆಟ್ ಹೋಲ್ ಉಂಡು. ಇಂಚ ಈ ಟೈಪ್ ಹೋಲ್ ಮಲ್ತುದ. ಉಂದು ಮಲ್ಲ ಗ್ರೋ ಬ್ಯಾಗ್. ಈ ದೈನ್ ಎಂಕ್ಲು ಕಟ್ಟಿಂಗ್ ಮಲ್ತೈತೆ ಮುರನಿ ಸದ್ಯಗ್. ಕಟ್ಟಿಂಗ್ ಮಲ್ಪುನ ವೀಡಿಯೋ ಮಲ್ಪೆರೆ ಆಯ್ತಿ. ನನ ನೆಕ್ಸ್ಟ್ ಟೈಮ್ ಕಟ್ಟಿಂಗ್ ದ ವೀಡಿಯೋ ಬೊಕ ನಮ ಎಂಚ ದೈನ್ ಕಸಿ ಮಲ್ಪುನೆಂದು ಪಂಡದೆ ಯಾನ ನೆಕ್ಸ್ಟ್ ವೀಡಿಯೋಡು ನಿಕ್ಲೆಗ್ ಡೀಟೇಲ್ ಆದ್ ತೋಜಾವೆ. ಉಂದು ಕಟ್ಟಿಂಗ್ ಮಲ್ತುದು ಶೋಕು ತೆಗಿರ್ದುಂಡು ತೂಲೆ. ಕೆಲವು ಪನ್ಪೆರ್ ಮರಿಯಲಡ್ ಕಟ್ಟಿಂಗ್ ಮಲ್ಪೆರೆ ಬಲ್ಲಿಂದ್ ಆಂಡ ಎಂಕ್ಲ ಈ ಒಂಜಿ ದೈನ ಕಟ್ಟಿಂಗ್ ಮಲ್ತ್ ಸ್ಯಾಂಪಲ್ ತೂಯ ಪಂಡ ದಾಲ ಆಯ್ಜಿ ಶೋಕು ತೆಗಿರುಂಡು. ತೂಲೆ ಮುಲ್ಪ ಅವೇ ದೈತ ಕಟ್ಟಿಂಗ್ ಮಲ್ತಿನ ಗೆಲ್ಲು ಮಾತ ಇಂಚ ನಡ್ದು ಬುಡ್ತ. ನೆಟ್ ಜೀವ ಬತ್ತಂಡ ಬೊಕ ನಮ ನೆಕ್ಸ್ಟ್ ನೆನ ದೈ ಮಲ್ಪೊಲೆತೆ ಜಾಸ್ತಿ ಮಲ್ಪೊಲೆತೆ ಪಂದ್ ಈ ಟೈಪು ಈತ್ ಕಟ್ಟಿಂಗ್ ಮಲ್ತುದು ಇಂಚ ನಡ್ದು ದಿತ್ತ. ಬೊಕ್ಕ ಬೊಕ್ಕ ನಮ ಮರಿಯಲಡ್ ಜಾಸ್ತಿ ಗೊಬ್ಬರ ಪಾಡ್ನೆ ಆ ಒಂಜಿ ವಿಷಯಗೆ ಪೋಪುನೆನ್ ಬುಡ್ದು ನಮ ಐಟ್ ಮರಿಯಲಡ್ ಸರಿಯಾದ್ ನೀರು ಉಂತಂದಿಲೆಕ ಬೊಕ್ಕ ಕುರಿನ ಇರೆ ಇತ್ತಂಡ ದೈತ ಬೊಕ್ಕ ಗೆಲ್ಲ್ ಪೂರ ಇಪ್ಪುಂಡತೆ ಐನ್ ಪೂರ ನಮ ಕ್ಲೀನ್ ಮನ್ಪುನೆ. ಬೊಕ್ಕ ಕೀಟ ಉಂಡ ಎಂಚ ಒವು ಸಮಸ್ಯೆ ಬರ್ಪುಂಡು ಐನ್ ಪೂರ ನಮ ಗಮನ ಕೊರೊಂದು ಇತ್ತುದು ನಮ ಸಮಸ್ಯೆನ್ ಬಗೆಹರಿಸರೆ ಪ್ರಯತ್ನ ಮಲ್ಪೊಡು. ಗೊಬ್ಬರನೇ ಪಾಡೊಡು ಐಟೇ ಪೂ ಆಪುನೆಂದು ನಮ ಗೊಬ್ಬರನೇ ಜಾಸ್ತಿ ಪಾಡೆರೆ ಪೋಂಡ ಅವು ಸಮಸ್ಯೆ ಜಾಸ್ತಿ ಆಪುಂಡು ಎನ್ನಂಜಿ ಅಭಿಪ್ರಾಯ. ಈ ವಿಡಿಯೋಡು ಯಾನ್ ಎಂಕಲ್ನ ಮಲ್ಲಿಗೆ ದೈತ ಆರೈಕೆದ ಬಗ್ಗೆ ಯಾನ್ ನಿಕ್ಲೊಟ್ಟಿಗೆ ಶೇರ್ ಮಲ್ತುದೆ. ಈ ವಿಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ, ಕಮೆಂಟ್ ಮನ್ಪುಲೆ, ಚಾನಲ್ನ ಪೊಸತಾದ್ ತೂವೊಂದಿತ್ತರ್ನ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲೆ ಪನೊಂದು ಯಾನ್ ಈ ವಿಡಿಯೋನ್ ಇಡೆಗ್ ಎಂಡ್ ಮಲ್ತೊಂದುಲ್ಲೆ. ನೆಕ್ಸ್ಟ್ ವಿಡಿಯೋಡು ತಿಕ್ಕುಗ. ಬಾಯ್.